ಮಂಜೇಶ್ವರ ತಾಲೂಕಾ ಛತ್ರ ಆನಿಕಲ್ಲು ಶ್ರೀ ಸಂತಾನ ಗೋಪಾಲಕೃಷ್ಣ ದೇವಲ್ಯಡು ಫೆಬ್ರವರಿ 22 ಮುಟ್ಟ ಪುನಃ ಪ್ರತಿಷ್ಠಾ ಅಷ್ಟಬಂಧ ಬ್ರಹ್ಮ ಕಲಶಾಭಿಷೇಕ ಉಚ್ಚಯ ಬಾರಿ ಗೌಚಿಡು ನಡಪರ ಉಂಡು. ಮಂಜೇಶ್ವರ ಬೊಕ್ಕ ಸುಬ್ರಹ್ಮಣ್ಯ ರಾಜ್ಯ ಮಾರ್ಗದ ಬರಿಟ್ಟು ಆನೆಕಲ್ಲು ಛತ್ರ ಪಂಪಿನ ಜಾಗಿಡು ಪರಿಸರದ ನಡುಟು ಈ ದೇವಲ್ಯ ಉಂಡು. ಈ ದೇವಲ್ಯದ ಪುದರೆ ಪನ್ಪಿಲೆಕ್ಕ ಈ ಜಾಗಿಗೂ ಜೋಕುಲ್ ಆವಂದಿನಕುಲು ಜೋಕುಲ್ ಆಯರ ಪರಕಿ ಪನ್ಪೇರ್ ಅಂಚನೆ ಪರಕಿ ಪಂದು ಪೋತಿನಕ್ಲಿಗೂ ಜೋಕುಲ್ ಆತಿನಲ ಮಸ್ತ್ ನಿದರ್ಶನಲು ಉಂಡು. ಸುಮಾರು 25 ವರ್ಷದ ಪಿರವು ಈ ದೇವಲ್ಯ ಸಂತಾನ ಪ್ರಾಪ್ತಿಗಾದು ಪಂಪಿನ ಪರಕ್ಕೆ ಫಲ ಕೊಟ್ಟಿ ನೀಡಿದವರ ಊರದ ಪುಗರ್ತಿದ ಜನ ದಿವಂಗತ ಕೋಣಿಬೈ ವೆಂಕಶೆಟ್ಟಿ ಮೇರು ನಿರ್ಮಾಣ ಮಂತ್ರದಿರ್ಪಂದು ಊರದ ಹಿರಿಯರು ಒಕ್ಕ ಶಿಲಾಶಾಸನರು ತೆರೆದು ಬೈದರು. ಸುಮಾರು 25 ವರ್ಷದ ಪಿರವು ಈ ದೇವಲ್ಯನು ಸಂತಾನ ಪ್ರಾಪ್ತಿಗಾದು ಪಂಪಿನ ಪರಕ್ಕೆ ಫಲ ಕೊಟ್ಟಿ ನೀಡಿದವರ ಊರದ ಪುಗರ್ತಿದ ಜನ ಆಯ್ನ ದಿವಂಗತ ಕೋಣಿಬೈ ವೆಂಕಶೆಟ್ಟಿ ಮೇರ್ ನಿರ್ಮಾಣ ಮಂತ್ರದೆ ಬಂದು ಊರದ ಹಿರಿಯ ಬೊಕ್ಕ ಶಿಲಾಶಾಸನರ್ದು ತೆರೆದು ಬೈದರು. ದೇವಲ್ಯದ ಪುದರ್ಡು 3.23 ಎಕರೆ ಜಾಗಿ ಉಂಡು. ಈ ದೇವಲ್ಯಡ್ ವರ್ಕಡಿ ದಿನೇಶ ಕೃಷ್ಣ ತಂತ್ರಿಲಿನ ಮುಟ್ಟಾರಿಕೆಡು ಚಿಂತನೆ ಮರ್ತನಗ ದೇವರಿನ ಗರ್ಭಗುಡಿ ಸೀಳ್ ಆತಿನ ತೋಜಿದ್ ಬೈದರು. 5 ಬೊಕ್ಕ ಊರದ ಮಾತಾ ಭಕ್ತರಿದ್ದು ದೇವಲ್ಯನ ಜೀರ್ಣೋದ್ಧಾರ ಮಂತ್ರ ಜೀರ್ಣೋದ್ಧಾರ ಕಮಿಟಿಯನ್ನು ರಚನೆ ಮಾಡಿದೆ.